17ನೇ ಲೋಕಸಭೆಗೆ 7ನೇ ಹಂತದೊಳಗೆ ನಡೆತಿನ ಓಟುಡು ಭಾರತೀಯ ಜನತಾ ಪಕ್ಷ ಭರ್ಜರಿ ಗೆಲ್ಮೆ ಪಡೆತಂಡ. ಪಕ್ಷ ಬೊಕ ಅಭಿಮಾನಿಲ ಬಯಕಿನಂಚ ನರೇಂದ್ರ ಮೋದಿ ರಡ್ಡನೇ ಸರ್ತಿಗೆ ಮಾಮಲ್ಲ ಪ್ರಜಾಪ್ರಭುತ್ವ ದೇಶ ಭಾರತದ ಪ್ರಧಾನಮಂತ್ರಿ ಆಯರೆ ಉಲ್ಲೇರ. ದೇಶಡೋರ್ಮಿಡು ಪಕ್ಷದ ವಿಜಯೋತ್ಸವ ಸಂಭ್ರಮ ನಿಲೆವೂಡ್ತಂಡು. ನರೇಂದ್ರ ದಾಮೋದರ್ ಭಾರತೀಯ ಜನತಾ ಪಕ್ಷ ಬೊಕ್ಕ ಆ ಪಕ್ಷ ದುಂಬಾಳ್ತಿದ ಎನ್ಡಿಎ ಕೂಟ ಜಯಬೇರಿ ಬಾರಿಸಾದಂಡ. ನರೇಂದ್ರ ಮೋದಿಯರ್ನ ಭಾಗ್ಯದ ಬಾಕಿಲು ಕೂಡ ಅದೇ ಇದಂಡ. ಓಟು ನಡೆದು ಬೊಕ್ಕದ ಸಮೀಕ್ಷೆ ನಿಜ ಆತಂಡ. 5 ವರ್ಷ ದೇಶ ಆಳಿನ ಭಾರತೀಯ ಜನತಾ ಪಕ್ಷ ಬೊಕ್ಕ ದುಂಬಾಳ್ತಿ ವಯಸ್ಸಿನ ಪ್ರಧಾನಿ ನರೇಂದ್ರ ಮೋದಿ ಕೂಡ ಅಧಿಕಾರಗೂ ಬತ್ತದ ರಡ್ಡನೇ ಸರ್ತಿಗೆ ಪ್ರಧಾನಿಯಾವಡು ಪನ್ಪುನಾರಿನ ಅಭಿಮಾನಿಲು ಬಿಜೆಪಿ ಕಾರ್ಯಕರ್ತರ ಕನ ನಿಜ ಆತಂಡ. ಕೇರಳ ಬೊಕ್ಕ ಪಂಜಾಬ್ ಬುಡುಂಡ ದೇಶಡೋರ್ಮಿಡು ಭಾರತೀಯ ಜನತಾ ಪಕ್ಷ ರೈಸಿದಂಡ. ಮಾತ ರಾಜ್ಯಲಿಡು ಹೆಚ್ಚ ಸೀಟ್ ದೈದಂಡ. ಪ್ರಧಾನಿ ಪಟ್ಟುಡು ರಾಜಿ ಕೊರಂದನೇ ರಡ್ಡನೇ ಸರ್ತಿಗೆ ಪ್ರಧಾನಿಯಾದ ಪ್ರಮಾಣ ಮಲ್ಪನ ಈಲ್ಯಗಳಿಗೆ ನರೇಂದ್ರ ಮೋದಿಯರಿಗೂ ಒದಗದು ಬೈದಂಡ. इतनी सी है दिल की आरज़ू